ವರ್ಕೌಟ್ ಅವನಿచ్చి ಅರ್ಧ ಗಂಟೆ ಅಂడి ಲೈವ್ ಮತ್ತೆ ದಾಲ ವರ್ಕೌಟ್ ಅಕ್ಲಕ್ಕ ತೋಡ್ಸಿ ಏತಲೆ ರೆಸ್ಪಾನ್ಸ್ ಇಜ್ಜೈಗೋಸ್ಕರ ಕೂಡ ಬರ್ತೀನಿ ಅಂಡ್ ಕನೆಕ್ಟ್ ಆಗಿ ಓಕೆನಾ. ಸೊ ತೂಪ ಈ ಲೈವ್ ಬಿಡಿ ಎಂಚ ರೆಸ್ಪಾನ್ಸ್ ತಿಕ್ಕೊಂಡು ಬಂದ. ಸೊ ಅಯ್ನ ಬೇಗ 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 ಬಲಿ ಲೈವ್ ಬರ್ತದೆ ಪಾತೆ ಇರ್ಲಿ ಇನ್ನಿತ ದಿನದ ಬಗ್ಗೆ ಪಾತೆ ಇರ್ಲಿ. ಯಾರೆಲ್ಲ ಹೊಸ ವ್ಯೂವರ್ಸ್ ಆಗಿದ್ರೆ ಬೇಗ ಬೇಗ ಬಂದು ನನ್ನ ಲೈವ್ ಅಲ್ಲಿ ನೀವು ಸಹ ಬಂದು ಮಾತಾಡ್ಬೋದು. ಈ ನನ್ನ ಯೂಟ್ಯೂಬ್ ಚಾನಲ್ ಅಲ್ಲಿ ನಿಮ್ಗೆ ಮೋಸ್ಟ್ ನನ್ನ ವಿಡಿಯೋಸ್ ಎಲ್ಲ ತುಳುವಲ್ಲೇ ಇರುದು. ಬಟ್ ಲೈವ್ ಅಲ್ಲಿ ನಾನು ಯಾವುದೇ ಭಾಷೆಯಲ್ಲಿ ಮಾತಾಡ್ಲಿಕ್ಕೆ ರೆಡಿ ಇದ್ದೇನೆ. ತುಳು ಅವರಾಗಿದ್ರೆ ತುಳು, ಕನ್ನಡದಲ್ಲಿ ಮಾತಾಡ್ಲಿಕ್ಕೆ ಇಷ್ಟಪಡ್ತೀರಾ ಆದ್ರೆ ಕನ್ನಡದಲ್ಲಿ, ಹಾಗೇನೆ ಹಿಂದಿಯವರಾಗಿದ್ರೆ ಹಿಂದಿಯನ್ನು ಕೂಡ ಮಾತಾಡ್ಬೋದು. ಸೊ ಬೇಗ ಬೇಗ ಲೈವ್ ಗೆ ಬನ್ನಿ, ಜಾಯ್ನ್ ಆಗಿ ಮಾತಾಡುವ. ಇವತ್ತಿನ ದಿನ ಹೇಗೆ ಯಾವ ರೀತಿ ನಡೆಯಿತು ನಿಮ್ಮ ದಿನ ಅಂತ ಕೇಳುವುದು ಇವತ್ತು ನೋಡುವ. ಆದಷ್ಟು ಬೇಗ ಬನ್ನಿ ಲೈವ್ಗೆ. ತುಕ ಇನ್ನಿತ ದಿನ ಎಂಚ ನಡತನಿಕಲ್ಲ ಪಾತೇರ್ಗ. ಸೊ ಎನ್ನ ಲೈವ್ ಇತ್ತ ನಿಕುಲು ವಿಡಿಯೋದು ವಾಚ್ ಮಂತೊಂದುಲ್ಲಾರಂಡ ಲೈವ್ ಬರಂದ ಇತ್ತ ವಾಚ್ ಮಂತೊಂದುಲ್ಲಾರಂಡ ಬೇಗ ಪೋದು ಸಬ್ಸ್ಕ್ರೈಬ್ ಮಾಡ್ತೆ ದಾಯಪಂಡ ಎನ್ನ ಏಪಲ ಕಂಟಿನ್ಯೂಸ್ ದಿನೋಲ ಲೈವ್ ಬರ್ಪುನ ಪಾಡೊಂದಿತ್ತೆ. ಸೊ ಅಂಚಾದ ನಿಕ್ಲಿಗ್ಲ ಲೈವ್ ಜಾಯ್ನ್ ಆವಡುಂದಾಂಡ ನಿಕುಲು ಸಬ್ಸ್ಕ್ರೈಬ್ ಮನ್ಪೊಡು ಅಂಚನೆ ಬೆಲ್ ಐಕಾನ್ ಕ್ಲಿಕ್ ಮನ್ಪೊಡು ದಾಯಪಂಡ ನಿಕ್ಲಿಗ್ ಅಪ್ಪಗ ನೋಟಿಫಿಕೇಶನ್ ಬರ್ತೀನಿ ಯಾನ್ ಲೈವ್ ಬರ್ತೆ ಪನ್ಪುನ. ಸೊ ಅದಕ್ಕೋಸ್ಕರ ಬೇಗ ಬೇಗ ಬಲೆ ಲೈವ್. ಸಾರಿ ಅಮ್ಮನ ಕಾಲ್ ಬರ್ತೇನೆ. ಅಮ್ಮ ಪೋದು ತೇರಿಗೆ ಇತ್ತ ಪೋದು ಮುಟ್ಟಿನ್ಗೆ. ಅಂಚ ಒಂಚೂರು ಪ್ರಾಬ್ಲಮ್ ಆಯ್ನೆ ಕಾಲ್ ಬರ್ತೇನೆ ಅಮ್ಮನ. ಸೊ ಅಂಚ ಅರೆಡ ಪಾತೇರ್ನಿ ಆರ್ ಕೇಂಡೇರು ಪಣ ದಾದ ಕಜಿಪ್ ಮಂತನ ನುಕ್ ಮಂತನ ಚಾ ಮಂತನ ಪೊಪ ಚಾ ಮಂತನ ಇಜ್ಜ ಯಾನ್ ರೀಚ್ ಆಯ ಅಂದ್ರೆ ಕಾಲ್ ಬಂತೀನಿ ರೀಚ್ ಆಗ್ತಿರಾರು ಅಂಚ ಕಾಲ್ ನಡುಟು ಲೈವ್ ಕಟ್ಟನ್ ಪೊಪ ಅಲ್ಪ ನುಪ್ಪು ತುಲೆಗೆ ಬೇಗ ಲೈವ್ ಬೇಗ ಬಲ್ಲೆ ಬೇಗ ಬಲ್ಲೆ ಬಲ್ಲೆ ಬಲ್ಲೆ. ಫಸ್ಟ್ ಟೈಮ್ ತೂಪುನಾಂಡ ಲೈವ್ ಸಬ್ಸ್ಕ್ರೈಬ್ ಮನ್ಪುನ ಮರಿಯೋಚ್ ಓಕೆನಾ. ಪಣ ಲೈವ್ ಬರಂದ ಇತ್ತ ತೂವೊಂದುಲ್ಲಾರತ ನಿಕುಲು ಅಕ್ಲಿಗ್ ಬನ್ನಿ ಎನ್ನ ತುಳುತ ಬ್ಲಾಗ್ ಅದಕ್ಕೋಸ್ಕರ ನಿಕುಲು ತುಳು ಸಪೋರ್ಟ್ ಮಲ್ಪಲೆ. ತುಕ ಇನಿ ಲೈವ್ ಬಿಡಿ ಏತ್ ಜನ ಬರ್ಪೇರೆ ಏತ್ ಪಾತೇರ್ ಬೇರೆ ತುಕ. ಸೊ ಬೇಗ ಬೇಗ ಲೈವ್ ಬಲ್ಲೆ ನಮ್ಮ ತಿಕ್ಕಗ ಲೈವ್ ಬಿಡಿ ಪಾತೇರ್ಗ. ತುಕ ಇನ್ನಿತ ದಿನ ನಿಕಲ ಇಂಚ ನಡತುಂಡು ದೂರಮತ ದೇವಸ್ಥಾನ ಪೋಯರು. ಕನ್ನಡದಲ್ಲಿ ಯಾರಾದ್ರೂ ವ್ಯೂವರ್ಸ್ ಆಗಿದ್ರೆ ನೀವು ಸಹ ಮಾತಾಡ್ಬೋದು, ಕನ್ನಡದಲ್ಲಿ ಮೆಸೇಜ್ ಮಾಡ್ಬೋದು, ನಾನು ಅದಕ್ಕೆ ಉತ್ತರ ಕೊಡ್ಲಿಕ್ಕೆ ರೆಡಿ ಆಗಿದ್ದೇನೆ. ಸೊ ನಿಮ್ಮ ಇವತ್ತಿನ ದಿನ ಹೇಗಿತ್ತು, ನೀವು ಯಾವೆಲ್ಲ ಟೆಂಪಲ್ಗೆ ಹೋದ್ರ ಅಂತ ನೀವು ಹೇಳ್ಬೋದು. ಚಿಂಟು ಇಡೋದಲ್ಲ ವೇಟ್ ನಿಕಲ್ನ ಒಳ್ಳೆ ಸೆಲೆಬ್ರಿಟಿ ಚಿಂಟು ಚಿಂಟು ಮಹಾರಾಜ್ ಕಿ ಜೈ, ಚಿಂಟು ಮಹಾರಾಜ್ ಕಿ ಜೈ. ಆಯ್ ನಿಕ್ಲಿ ಗೊತ್ತಿಪ್ಪತ್ತ ಚಿಂಟುನ ಬಗ್ಗೆ ಒಬ್ಬ ಕೋಪನೆ ಆಯ್ತು ಸಿಡ್ಬತ್ತಿತ್ತೆ ಚಿಂಟು ಅದೇ ಅಂದ ಪೋ ಮಾರಾಯ. ಎಲ್ಲ ಮೈಕ್ದ ಸ್ಪಾಂಜಿ ತುರ್ತು ಬರ್ಲಿ ಆಯ್ತು ಬೇಗ ಲೈವ್ ಬಲೆ ಒಳ್ಳೇದು ಎಲ್ಲ ತೋಜಿ ಲೈವ್ ಬರ್ತದೆ ಸಹಕಾರ ಕೊಡ್ಲಿ ಮಾತೆಲ್ಲ ಅಂಚನೆ ನಿಕಲ್ನ ಇನ್ನಿತ ದಿನದ ಬಗ್ಗೆ ಪಾತೇರುಲಿ ಯಾಲಾತೆ ಎನ್ನ ದಿನದ ಇನ್ನಿತ ಬಗ್ಗೆ ನಿಕಲ್ನೊಟ್ಟಿಗೆ ಶೇರ್ ಮನ್ಪೆ ರೆಡಿ. ಪಪ್ಪ ಓಪ್ಪ ಅವನು ವಾಯ್ಸ್ ಮೆಲ್ಲದಿಲೆ ವಾಲ್ಯೂಮ್ ಟಿವಿದ ಬೇಗ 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 ಲೈವ್ ಬಲೆ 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 ಮುಖ ಇಂಡಾನಾಗ ಬರ್ಪೇರು ಮಾತ ಲೈಕ್ ನಾವು ಜಾಸ್ತಿ ಕೊಟ್ಟು ಒಯ್ಪುದ ಲೈವ್ನು ಜಾಸ್ತಿ ಬಂದ 1 hour ಮಕ್ಕ ಐಡ್ ಜಾಸ್ತಿ ಒಯ್ಪರ್ ಆಗ್ತಿತ್ತು ನಮ್ಮಕ್ಕ ಲೈವ್ನು ದಯಪಂಡ ನಾವು ತೂಪುನಗ್ಲಿ ಬೋರ್ ಹಾಪ್ಲತೆ ಅದಕ್ಕೋಸ್ಕರ 1 hour ಮುಟ್ಟ ಒಳ್ಳೆ ಲೈವ್
ಅಂಚದು ಬೇಗ ಗೊತ್ತಲ್ಲ ಕರೆಕ್ಟ್ ಆಗ್ತದೆ. ಇನಿ ಮೈಕ್ ಸೆಟ್ ಮಾಡ್ತದೆ ನಾನು ಲೈವ್ ಬರ್ತೀನಿ ದಯಪಂಡ ಬ್ಯಾಕ್ ಗ್ರೌಂಡ್ ವಾಯ್ಸ್ ನಿಕ್ಲಿಗ್ ಮಸ್ತ್ ಕಿರಿಕಿರಿ ಕೊಡು ದಯಪಂಡ ಈಮೆಟ್ ಬಸ್ ಅದ ಆಮೆಟ್ ಇಂಕಲ್ನ ಸಂಗಡಿ ಒಂಜಿ ಭಜನೆದ ಸಾಂಗ್ ಮ್ಯೂಸಿಕ್ ಏನು ಇಮೇಟ್ ಪಪ್ಪ ಟಿವಿ ತಗೊಂಡಿಲ್ಲ ಅವು ಸಾಂಗ್ ಏನು ಸೊ ಐಕೋಸ್ಕರ ಮೈಕ್ ಸೆಟ್ ಮಂತೆ ಗೊತ್ತಿದ್ದಿ ನಿಕ್ಲೆಗ್ ಎಂಚಕ್ಕೆ ಏನು ಉಂಡಾಗ ಅದನ್ನ ಬಂದ್ ಸೊ ಎಂಕ್ ಬುಕ್ ಅಪ್ಲೋಡ್ ಮಂತ್ರಾಗನೆ ಗೊತ್ತಾಗ್ತದೆ. ಪೂರ್ವಿ ಪಿ ಕುಲಾಲ್ ಹಾಯ್ ಪೂರ್ವಿ ಹಾಯ್ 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 ಹಾಯ್. ಭರತ್ ಹಾಯ್ ಅಂಚ ಮತ್ತ ಫಸ್ಟ್ ಟೈಮ್ ಏನ ಯೂಟ್ಯೂಬ್ ಚಾನಲ್ ತಗೊಂಡ್ಲಾರ ಸಬ್ಸ್ಕ್ರೈಬ್ ಮಲ್ಪೆ ಇಪ್ಪುವ ದಿನೋಲ ಪಂಡ ಬಯ್ಯದ ಪೊರ್ತು ಸೊ ಅಪಗ ನಿಕಲ್ ಎನ್ನಡ ಪಾತೆರೋಲಿ ಯಾಲ ನಿಕಲ್ನ ಪಾತೆರ್ವೆ. ಯಾರೆಲ್ಲ ಹೊಸ ವ್ಯೂವರ್ಸ್ ಆಗಿದ್ರೆ ಬೇಗ ಸಬ್ಸ್ಕ್ರೈಬ್ ಮಾಡಿ. ಹಾಗೇನೆ ಇವತ್ತಿನ ದಿನದ ಬಗ್ಗೆ ನಾವು ಚರ್ಚೆ ಮಾಡುವ. ಹೇಗಾಯ್ತು ಇವತ್ತಿನ ದಿನ ನಿಮ್ದು? ಗಣೇಶ ಹಬ್ಬವನ್ನ ಹೇಗೆ ಸೆಲೆಬ್ರೇಷನ್ ಮಾಡಿದ್ರಿ ಅಂತ. ಗ್ಯಾಸ್ ನುಪ್ಪುದಿಟ್ಟಾರೆ ಸೊ ಒಪ್ಪತ್ತು ಏರು ಹೊರ ಕೊಡುವೆ ಅಂತ ಚೆಂದ ಪುಡಿಯಪ್ಪು ಕರಿಚೆಂದ ಅದು ಅದನ್ನೇ ಚಿಂಟು ದಾದಾ ಹಾಯ್ ಚೌತಿ ಗಮ್ಮತ್ತ ಹಾಯ್ ಬ್ರೋ ಇಂಚಲ್ಲರ್ ಚೌತಿ ದಾದ ಚೌತಿ ಗಮ್ಮತ್ ಈ ಸಲ ಗಮ್ಮತ್ ಇಚ್ಚಿ ಏನಿಚ್ಚಿ ಪಂಡ ಗಮ್ಮತ್ ಅಡ್ಡೆ ಮಂದ ಅಂಚನೆ ಇಟ್ಟೆಯಾನ ಬಂಗುಡೆದ ಸಾರ್ ಮಂದೆ ಸೊ ಅವೇ ಗಮ್ಮತ್ ಬೊಕ್ಕ ಬಾಕಿದ ದೇವಸ್ಥಾನ ಪೋಪಿನ ಆವಡ್ ಅತ್ತಂಡ ದೇವರೇ ಮುಲ್ಪ ನಮ್ಮ ಗಣಪತಿ ದೇವರಿಗೆ ದಾಲ ದೀಪನ ಅವು ಮತ್ತೆ ದಾಲ ಇಜ್ಜಾಂಡ್ ದಾಯಪಂಡ ಗೊತ್ತುಂಡತೆ ಫ್ಯಾಮಿಲಿ ಒಂಜಿ ತೀರ್ ನೀಡ್ದ ಹತ್ರ ಸುತಿಕ ನಮಕ್ ಅಂಚ ಅವು ಎಲ್ಲತ್ತು ಸಾರಿ ಇನಿ ಎಂಡಾಪು ಅಂಚ ಎಂಬೊಕ್ಕ ಎಲ್ಲ ಅಂಡ ತೋಡು ದೇವಸ್ಥಾನ ಪೋಡು ಪಂದಿಲ್ಲ ಇನಿ ಆಯ್ಸ ಇಂಕ್ ಪಾಯರೆ ದೇವಸ್ಥಾನ ಅಂಚ ಎಲ್ಲ ಪೋಪು ಸೊ ಬೇಗ ಬೇಗ ಲೈವ್ಗೆ ಬದದ ಪಾತ ಇರ್ಲಿ ರಾಂಡಲ ಹೊಸ ವ್ಯೂವರ್ಸ್ ನಿಂತಂಡ ನಿಕಳ್ಳಿಕ್ಕೆ ಇನ್ನು ಒಂಜೆ ಸಬ್ಸ್ಕ್ರೈಬ್ ಮಾಡ್ಲಿ. ಇಂಕ್ ಒಂದು ಬ್ಯಾಕ್ ಗ್ರೌಂಡ್ ಮಸ್ತ್ ಇಷ್ಟ ಆಲ್ಮೋಸ್ಟ್ ಕೆಲವೊಂದು ವಿಡಿಯೋ ಮುಲ್ಪನೆ ಬರ್ತದ ವಿಡಿಯೋ ಮಲ್ಪೊಂದು ದಪಂಡ ಯಾನಿಕ್ಲೆ ಬಂದಿತ್ತದೆ ಒಂಜಿ ಲೈಬ್ಡ್ ಎನ್ನ ರೂಮ್ ಉಪ್ಪುನಂಚಿನ ವಾಲ್ ಪೇಂಟಿಂಗ್ ಯಾನಿಕ್ಲೆ ತೋಪಾದಿತ್ತೆ ಒಂದು ನನೊಂಜಿ ಸ್ವಿಚ್ ಬೋರ್ಡ್ ಅಲ್ಪ ಬಂದಿನ ವಾಲ್ ಪೇಂಟಿಂಗ್ ತುಲೆ ಏರ್ ತೂತಿ ಜರ ಅಕ್ಲೆಗ್ ತೋಜ್ಪಾವುದಿಲ್ಲ ಸೊ ಒಂಜಿ ಪಕ್ಕಿದ ಗೂಡ್ದಂಚ ಮಸ್ತ್ ಎಡ್ಡೆ ಬ್ಯಾಕ್ ಕ್ಯಾಮರಾ ಎಡ್ತುಪಾವೆ ಇಂಚ ಆಲ್ಮೋಸ್ಟ್ ಬತ್ತಿನ ಪುಲಿಗೆ ಕೇಂದ್ರ ದಾದ ಸ್ಟಿಕ್ಕರ್ ಅಂಟದಿನ ಬಂದ್ ಮಾತ ಪರ್ಫೆಕ್ಟ್ ಬೈದ್ ಸೊ ಒಂದ್ ಮಸ್ತ್ ಇಷ್ಟ ಮುಲ್ಪ ವಿಡಿಯೋ ಮಾಡ್ತಾರೆ ಬ್ಯಾಕ್ ಗ್ರೌಂಡ್ ಲುಕ್ ಎಡ್ಡ ತಿಕ್ಕುಂಡ ಮಕ್ಕ ನೆಕ್ಸ್ಟ್ ಅಂಚ ಮನೀಶ್ ಬ್ರೋ ಈರ್ನ ಚೌತಿ ಗಮ್ಮತೆ ಇರ್ನ ಇಲ್ಲಡ್ ಸೆಲೆಬ್ರೇಷನ್ ನಾನೇ ಚಿಂಟು
ini gadi-gadi ke kitchen tu udapu nijina bokka kanchenda podi ಹೊಸ ವ್ಯೂವರ್ಸ್ ವಾಚ್ ಮಾಡ್ಕೊಂಡಿರ್ತಾರಣ ಸಬ್ಸ್ಕ್ರೈಬ್ ಮಾಡ್ಲಿ ಲೈವ್ ವಿಡಿಯೋ ಪಾತಿರಲಿ ಯಾರೆಲ್ಲ ಹೊಸ ವ್ಯೂವರ್ಸ್ ಆಗಿದ್ರೆ ಮಾತಾಡ್ಬೋದು ಲೈವ್ ಅಲ್ಲಿ ಹಾಗೇನೆ ಸಬ್ಸ್ಕ್ರೈಬ್ ಮಾಡಿ ಯೂಟ್ಯೂಬ್ ಚಾನಲ್ ನಂದು ಬೈ ಕುಟುಂಬ ಅಂತ. ಮೆಂಜಿ ಮಿತ್ತು ಬರ್ತದ ಅದನ್ನ ನಾಡುന്നിಲ್ಲ ಚಿಂಟು ದಾದನೇ ಚಿಂಟು ದಾದ ಬೋಡು ದಾದ ಬೋಡು ದಾದ ಬೋಡು ವಾನ ಮನೆದ ಬಡ್ಸ ಚೌತಿ ಸೆಲೆಬ್ರೇಷನ್ ಎಂಚೆತ್ತಂಡ್ ನಿಕಲ್ ಅಲ್ಪ ಮಾತ ಇನಿ ಚೌತಿ ಸೆಲೆಬ್ರೇಷನ್ ಗೆ ಪೋತೇರ್ ತೋಜುಂಡು ವರ ಲೈವ್ ಬರ್ತದೆ ಅನ್ ಕಟ್ಮಂತ್ ಕೂಡ ಲೈವ್ ಬತ್ತೀನಿ ತುಕ ಇತ್ತ ಕುಡಾರ ಬತ್ತಂಡ ರೆಸ್ಪಾನ್ಸ್ ಇಪ್ಪಾಪಂದ್ ಅಂಡ ಇನಿ ದಾದನ ಮಾತ ಬಿಸಿ ಉಪ್ಪೇರ್ ಹಾಯ್ ನಮಸ್ತೆ ಪಾತೆರ್ಲೆ ಲೈವ್ ಹಿಡಿಪುನಕಲ್ ಎಂಕಲ್ನ ಅಲ್ಪ ನೆಲ್ಯಾಡಿಡ್ ಗಣಪತಿ ಕುಲ್ಲಾದ್ ಮೆರವಣಿಗೆ ಆವೊಂದುಂಡು ಅದೇ ಪಂಡ ಗಣಪತಿನ ಮೂರ್ತಿನ 19 ಕುಲ್ಲಾರ ಮೆರವಣಿಗೆ ಬತ್ತೀನಿ ಪನ್ಪುನ ಇದು ಅವಿತ್ತ ಆವೊಂದುಂಡ ಓಕೆ ಗಮ್ಮತ್ ಅಂಚಂಡ ಎಂಚ ಬರ್ಸಗ್ ಎಂಚ ಆವೊಂದುಂಡು ಏರ್ಲ ಪೋಂದುಲ್ಲ ರೈಟ್ ಈ ಬರ್ಸಗ್ ಕಿರಿಕಿರಿ ಆವ್ ಮಾತ್ರ ಬರ್ಸದ ಟೈಮ್ ಇಡು ಓ ದೀತ ಇಜ್ಜಿ ಈ ಫಂಕ್ಷನ್ ದಪ್ಪ ಮತ್ತೆ ಬರ್ಸ ಬಲ್ಲಿ ದಯಪಂಡ ಏತೋ ಒಂಜಿ ಕಷ್ಟ ಪಟ್ ಉಂದು ಕಷ್ಟಡ್ ಮಾತ ಸೆಲೆಬ್ರೇಷನ್ ಮಂತಾರೆ ತಯಾರಿ ಮಂತುಪ್ಪೇರ್ ಸೌಂಡ್ಸ್ ಆವಡ್ ಲೈಟಿಂಗ್ಸ್ ಆವಡ್ ಅತ್ತಂಡ ಡೆಕೋರೇಷನ್ ಆವಡ್ ಮಾತ ಅಕುಲೊಂಜಿ ಬಂಗೋಡು ನೈಟ್ ಫುಲ್ಲು ಕುಲ್ಲು ಬೇಲೆ ಮಂತಿಪ್ಪೇರ್ ಈ ನಮನೆ ಬರ್ಸವನ್ನಾಗ ಮಾತ್ರ ಕಿರಿಕಿರಿ ಅತೆ ಅಯ್ನ್ ಮಾತ ಒತ್ತರ ಬಂತು ದೀಪುನು ನೀರ್ ಬರಂದಕ್ಕ ಮತ್ತೆ ಜಾಗ್ರತೆ ಅನ್ಬೋದು ಒಂಥರ ಕಿರಿಕಿರಿ ಉಂಡು. ಪೋಯಿ ವರ್ಷ ಸಮೇತ ಬರ್ಸ ಇರ್ತದೆ ಈ ವರ್ಷದ ಭಯಂಕರ ವರ್ಷ ಡಿಸೆಂಬರ್ ಮುಟ ಇಂಚನೆ ನಾನು ಮುರಳಿ ಊಟ ಬರ್ಸದ ಬಗ್ಗೆ ಇಂಚನೆ ಪಾತೇರ್ದು ಒಂಜಿ 4-5 ದಿನ ಬರ್ಸನೆ ಇತ್ತಿಜಿ ಅಂಚ ಕೂಡ ಅವೇ ಟ್ರಿಕ್ ನಾನು ಯೂಸ್ ಮಂತೊಂದಿಲ್ಲ ಪಾತೇರ್ ಓಕೆ ಇಂಚಿನ ಬರ್ಸದ ಅವರ ಮುಗಿಯರ ಈ ಗಮ್ಮತ್ತದ ಟೈಮ್ ಇಡುವಂತ ಬರ್ರೆ ಬಲ್ಲಿ ಅಪ್ಪಗ ಒಂಚೂರು ಬ್ರೇಕ್ ಕೊಡು ಬರ್ಸ ಮೊಕ್ಕ ಬತ್ತನ ಮಲ್ಲಿ ಅದೇ ಏರ್ ಮತ್ತೆ ಯೂಟ್ಯೂಬ್ ಚಾನಲ್ ಫಸ್ಟ್ ಟೈಮ್ ತಗೊಂಡಿರ್ತಾರೆ ಹಾಯ್ ಮಲ್ಟ್ಲಿ ಕಮೆಂಟ್ ಮಲ್ಟ್ಲಿ ಅಂಚನೆ ಲೈಕ್ ಲ ಕೊರೊಂದು ಪೋಲೆ
ಯಾರೆಲ್ಲ ಹೊಸ ವ್ಯೂವರ್ಸ್ ಆಗಿದ್ರೆ ನೀವು ಕೂಡ ಮಾತಾಡ್ಬೋದು. ಆ ಬೇಗ ಬೇಗ ಲೈವಿಗೆ ಬಂದು ಮಾತಾಡಿ, ನೋಡುವ ಇವತ್ತಿನ ಲೈವ್ ಅಲ್ಲಿ ಎಷ್ಟು ಮಂದಿ ಬರ್ತಾರಂತ. ಸಾಲ ಪ್ರಯೋಜನ ಇಚ್ಚಿ ಲೈವ್ ಕಟ್ಟುವಂತ ಕುಡಲ ಬತ್ತಿನ ಇಟ್ಟು ಸಾಲ ಪ್ರಯೋಜನ ಇಚ್ಚು. ನೋ ರೆಸ್ಪಾನ್ಸ್ ಲೈವ್ ಇನ್ನಿತ. ಕಾಲೇಜ್ ಲೈವ್ ಬಿಡೋ ಮಸ್ತ್ ಜನ ಎಡ್ಡೆ ರೆಸ್ಪಾನ್ಸ್ ಬಂತೊಂತೀರ ಅಂಚನೆ ಅಪ್ಲೋಡ್ ಮಂತ ಬೊಕಲ ಎಡ್ಡೆ ವ್ಯೂವರ್ಸ್ ಇತ್ತೆರ್. ಥ್ಯಾಂಕ್ ಯು ಏರ್ ಮಾತ ವಾಚ್ ಮಂತರ್ ನಿಕ್ಲೆ ಮಾತೆರೆಗ್ಲ ಥ್ಯಾಂಕ್ ಯು ಸೋ ಮಚ್. ಅಂಚನೆ ನಿಕುಲು ವಾಚ್ ಮಂತ್ಲಂಗ ಒಂಜಿ ವೇಳೆ ಗನ್ಕ್ಲೆ ದಾದ ಪಂಡ ಲೈಕ್ ಕೊರ್ತ್ನ ಇತ್ತಲ ಎತ್ತ ಏರ್ದು ಓನುಲ್ಲರ ಬೇಗ ಪುದು ಲೈಕ್ ಮಲ್ತ್ಲೆ, ಲೈಕ್ ಮಲ್ತ್ಲೆ ಅಂಚನೆ ಕಮೆಂಟ್ ಮಲ್ತ್ಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ತ್ಲೆ. ಯಾರೆಲ್ಲ ಹೊಸ ವ್ಯೂವರ್ಸ್ ಆಗಿದ್ರೆ ಮಾತಾಡಿ. ನನ್ನ ಯೂಟ್ಯೂಬ್ ಚಾನಲ್ ಅಲ್ಲಿ ಯಾರು ಕನ್ನಡದವರಾಗಿದ್ರು ಮಾತಾಡ್ಬಹುದು. ನೋಡುವ ಇವತ್ತಿನ ಲೈವ್ ಹೇಗೆ ನಡೀತದೆ ಅಂತ. ಬೊಕ್ಕ ಏನಲ್ಲ ರೆಸ್ಪಾನ್ಸ್ ಇಜ್ಜಪ್ಪ ದಾಣೆ ಚೂರ್ ಲೇಟ್ ಬರ್ಪುನೆಟ್ಟೆ ನಾನು ಲೈವ್ ಇನಿ. ಹಾಯ್ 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 ಹಾಯ್.
ನಾನು ಏರ್ಲ ಲೈವ್ ಹಿಡಿച്ച ಬೇಗ ಲೈವ್ಗೆ ಬರ್ತದ್ದು ಸಹಕಾರ ಮನ್ಪೊಡ ಅಂದ್ ಕೇನೊಂದುಲ್ಲೆ ಚಿಂಟು ಲಾವೇ ಕೇನೊಂದುಲ್ಲೆ ನಿಕಳ್ಳ ಅದನ್ನ ಚಿಂಟು ಅಂದ್ ದಾದಾ ಬಸ್ಸ ಸ್ಟಾರ್ಟ್ ಆಂಡ್ ಮುಲ್ಪ ಜೋರು ಬಸ್ಸ ಮುಗಿಲ್ಜಿ ಬೊಡಿಂಡತ ಈ ವರ್ಷದ ಬಸ್ಸ ಮಾತೆರೆಗ್ಲ ಇದು ಒಂಜಿ ಫಸ್ಟ್ ಟೈಮ್ ಗಿನ್ನಿಸ್ ರೆಕಾರ್ಡ್ ನಮ್ಮ ಈ ಸಲದ ಬಸ್ಸ ಈನ ಕಜಿಪ್ ಮಂದರ್ ಇನಿ ದಾದ ಕಜಿಪ್ ಪಂಡ ಇನಿ ನಮ್ಮ ಸ್ಪೆಷಲ್ ಅದು ಬಂಗುಡೆ ಸಾರ್ ಮಂದ ತುಪ್ಪ ತಲೆ ತಲೆ ಬಂಗುಡೆ ಸಾರ್ ನಿಕ್ಲೆಗೆ ಅದೇ ಸ್ಪೆಷಲ್ ಇನಿ ಪಂಡಾರ ಕಾಯ್ಕಾಡಿ ನಮಕ್ ಸ್ಪೆಷಲ್ ಇನಿ ಬೊಕ್ಕ ಅಮ್ಮ ಒಂದು ಮಂದಿ ಗುಂಡ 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 ಅವು ನಮ್ಮ ಈ ತಲೆಕೈದ ಈ ರೇಟ್ ಮನ್ಪದು ನಾವು ಇಲ್ಲ ಸ್ವಲ್ಪ ತಿಕ್ಕುಣ ಮೀನ್ ನಮ್ಮ ಮುಲ್ಪ ಇಲ್ಲ ಸ್ವಲ್ಪ ಪಂಡ ಪೊಪ್ಪ ಬನ್ನಾಗ ಪತುಂಬತ್ತೀನಿ ಕುಡ್ಲಾರ್ದು ಇಲ್ಲ ಸ್ವಲ್ಪ ಬರ್ಪು ಬರ್ಪೇರು ಒಂಜಿ 2 ಜನ ಸೊ ಮೀನಿದು ತೊಂದ್ರೆ ಇಚ್ಚಿ ಒಂಜಿ ಗಂಜಿ ಬೇಗ ಬೇಯ್ನ ಸೊಪ್ಪು ಬೊಕ್ಕ ಲೈವ್ಗ್ ಕಂಟಿನ್ಯೂ ಮನ್ಪೊಲಿ ಚಿಂಟುನ ರಾಗ ನಿಕ್ಲಿಕ್ಕೆ ಏನೊಂದಿಪ್ಪು ಆಯಗಂಚನೆ ಇಲ್ಲ ಕೊನೆ ಬರ್ರಿ ಶುರು ಆಪಲ ಒಂದು ಕೋಡೆದ ತಿಂಗ್ ಕಾಂಡದ ನಿಪ್ಪು
ಅಮ್ಮ ಬರ್ಪುಜೇರು ಇನಿ ಬರ್ಪುಜೇರು ಅಮ್ಮ ದಪಂಡ ಅವೇ ಅಲ್ಪ ಬೈಯಡ್ ರಾತ್ರಿ ಗಮ್ಮತ್ತತೆ ಅಂಚ ಅಂತ ಕಾರ್ಯ ಮತ್ತೆ ರಾತ್ರಿ ಅಪ್ಪಿನತ್ತವು ಪಂಡ ಅವೇ ಕುಟುಂಬಗ್ ಸೇರ್ಪವನ ಕಾರ್ಯ ಅಂಚ ಅವು ಬೈಯಡ್ ಅಪ್ಪನ ಹಿಡ್ದತ್ರ ಅಮ್ಮಗ್ ಬರ್ರೆಲ್ಲ ಕಷ್ಟ ಅಂಚ ಬರ್ಪುಜೇರು ದಾದ ಮನ್ಪುನಿ ಯಾನ್ ನುಕ್ಕು ನುಕ್ಕು ಅಂದ್ರೊಂದಿಲ್ಲ ನುಕ್ಕು ಬೇಂಡ ಮುಕ್ಕ ಇಂಕ್ ರೆಸ್ಟ್ ಚಿಂಟುನ ವಾಯ್ಸ್ ಇಗ್ನೋರ್ ಮನ್ಪಲೆ ಮಾತಿರ್ಲ ಕಾಲ್ ನಿಂಚು ಕಲ್ಕೊಂಡ್ ದಾಲ ಕೊರಂದಿನಕ ಕಾಡಿದ ಸ್ಟೇಷನ್ ಪ್ಲೇಸ್ ಬತ್ತ ಕುಲ್ಲಿನಿ ಮುಲ್ಪ ಎಕಡಿಂಚಿ ಕುಲ್ಲಿಜ್ಜಿ ದಾಯ್ ಪಂಡ ಅವು ನಿಕ್ಲೆ ಪಂಡ ದೇವಸ್ಥಾನದ ಅಲ್ಪ ಸೌಂಡ್ ಅವಂತುಂಡು ಉಂದೆತ ಭಜನೆದ ಅವು ಭಜನೆ ದೀನಗ ಇಂಕ್ ವಿಡಿಯೋ ಬರ್ರೆಲ್ಲ ಪೊಡಿಗೆ ದಾಯ್ ಪಂಡ ಕಾಪಿ ರೈಟ್ ಬತ್ತಿಂದ ಆಯ್ಕೊಟ್ಕಲ್ಲ ಸೊ ಏರ್ ಮತ್ತ ಲೈವ್ ಬಿಡುಲ್ಲರ್ ಮಾತಿರಿಗ್ಲ ಹಾಯ್ ಹಲೋ ಪನೊಂದು ಇನ್ನಿತ ಲೈವ್ ಅನ್ನು ಸ್ಟಾರ್ಟ್ ಮಂದೆ ಕಡೆ ಬೇಲೆ ಬಿಸಿ ಸೊ ಎಂಚ ಇನ್ನಿತ ಸೆಲೆಬ್ರೇಷನ್ ಗಮ್ಮತ ಮಾತೇರಿನಲ್ಲ ಫ್ಯಾನ್ ಅಂತೆ ಜೋರೇ ಉಂಟು ಚೂರು ಮೆಲ್ಲದಿತ್ತೆ ಸೌತಡ್ಕ ಮಹಾಗಣಪತಿ ಟೆಂಪಲ್ಗ್ ಬೈದಾರ ಇಜ್ಜೆ ಬೈಜಿ ಎಂಕ್ ಅವೇ ಅಲ್ಪದಲ್ಲ ಟೆಂಪಲ್ ಮಸ್ತ್ ಇಷ್ಟ ಮಸ್ತ್ ಪವರ್ಫುಲ್ ಪನ್ಪುನೆ ಕೇಂದಿತ್ತೆ ಪೋಡ್ ಪನ್ಪುನಂಜ ಆಸೆಲ ಉಂಡು ನನ್ನ ದುಂಬಗ್ ದೇವೆರ್ ಎತ್ತಾವಡ ಅವು ಮಾತ ಪ್ಲೇಸ್ ಪೋಪುನಕ ಪೋತು ಜಾನಿ ತೋರ್ತು ಸೌತಡ್ಕ ಪೋತು ಕೀರ್ತಿಕಾ ನೋ ಡ್ಯೂಟಿ ಕೀರ್ತಿ ಡ್ಯೂಟಿ ಉಲ್ಲ ನೈ ಎಂಟಿನಿ ರಜೆ ರಜೆ ಆಂಡ ಇನ್ನಿತ ರಜೆ ಎಂಚ ಪೋಂಡುಂದೆ ಗೊತ್ತಾಯ್ತು ಅವು ನಮಕ್ ರಜೆ ತಿಕ್ಕನಾಗ ಬೇಲೆ ಜಾಸ್ತಿ ಇಪ್ಪುಂಡತೆ ಅಂಚ ರಜೆ ಪೋಪಿನ ಗೊತ್ತಾಗ್ದು ನಮಕ್ ಇನಿ ಕಂಡಪಟ್ಟೆ ಬೇಲೆ ಕ್ಲೀನಿಂಗ್ ದ ಮತ್ತ ಇಲ್ಲದ ಅವಂತ ಆದನಗ ಅಂಡ್ ಟೈಮ್ ಅಂಚನೆ ಎಡಿಟ್ ಮನ್ಪರೆಲ್ಲ ಇತ್ತಂಡು ಆಯ್ತು ಕುಲೊಂದು ಮನ್ಪೊಡಿನಿ ಸೊ ಬೇಗ ಬೇಗ ಲೈವ್ ಬತ್ತಣ್ಣ ಪಾತೆರ್ದು ಮುಗಿತದ ಎಡಿಟಿಂಗ್ ಸ್ಟಾರ್ಟ್ ಮಾಡ್ತಾರೆ ಸೊ ಬೇಗ ಬಲೆ ಲೈವ್ ಪಾತೆರ್ಲೆ ಇತ್ತೆ ಮುಟ್ಟ ಏರ್ ಲೈವ್ ಹಿಡಿತಾರ ಮಾತೆರಿಗ್ಲ ಥ್ಯಾಂಕ್ ಯು ಪನೊಂದು ನನಾತು ಬಲೆ ಬೇಗ ಲೈವ್ ಇನಿ ಮಾತೆರ್ಲ ಬಿಸಿ ಒಂದು ಗಣಪತಿದ ಸೆಲೆಬ್ರೇಷನ್ ಚೌತಿದ ಸೆಲೆಬ್ರೇಷನ್ ಎಕಡ್ ಮುಟ ಟೇಪ್ ರೆಕಾರ್ಡ್ ದಿತ್ತೇರು ಮುಲ್ಪ ಸಂಗಡ್
ನಾರಾಯಣಿ ಗುರು ಮಂದಿರ ಇತ್ತ ಭಜನೆ ಸ್ಟಾರ್ಟ್ ಮಂತೆ ಜೋಕುಲು. ಇನಿ ಮುಲ್ಪ ವಿಶೇಷ ಪೂಜೆ ಇತ್ತಂಡಿ ಸ್ವಲ್ಪ ಸೌತಡ್ ಕಡೆ. ಮಾತ ಇನಿ ಗಣಪತಿ ಟೆಂಪಲ್ ಮಾತ ಕಡೆ ಇಟ್ಲ ಎಡ್ಡೆ ವಿಶೇಷ ಪೂಜೆ ಮಾತ ಇಪ್ಪು. ನಮ್ಮಲ್ ಪಲ ಗಂಜಿ ಮಠದ ಒಂಜಿ ಗಣಪತಿ ದೇವಸ್ಥಾನ ಉಂಡು. ಈ ಸಲ ಪೋಡು ನಿನ್ನೆ ಆಯ್ಜತ ಇತ್ತ ಎಲ್ಲ ಮಿನಿ ಪೋಡು ಪ್ಲಾನ್ ಪಾರ್ದು ಅಂಚ. ಏತ್ ಇಯರ್ ಆಂಡ್ ಜಾಬ್ ಆದ್ 2 year ಮುಟಾಣ್ ದಾಯಪಂಡ ಯಾನ್ ಮಿಡ್ಲಡ್ ಕಲ್ತುದು ಮಿಡ್ಲಡ್ ಜಾಬ್ ಪೋದು ಕೂಡ ಕಲ್ಪರೆ ಪೋದು ಕೂಡ ಜಾಬ್ ಅಂಚ. ಸೊ ಟೋಟಲ್ ಪನ್ಪುನಂಡ ಒಂಜಿ 4 years ಮುಟ ವರ್ಕ್ ಏನ್ ಮಂತೆ. ಇತ್ತ ಸದ್ಯಗ್ 2 years ಆಂಡ್ ಪಂಡ B.Ed ಮುಗೀತದ 2 years ಆಂಡ್ ಅಂಚ. ಎನ್ನ ಎಜುಕೇಶನ್ ದ ಪನ್ಪುನಂಡ ಮಸ್ತ್ ಉದ್ದನೆ ಉಂಡು ಐತ ವಿಷಯ. ಇತ್ತಂಡಿ ಒಂದೇ ಸೌತಡ್ ಕಡ ಒಂಜಿ ಪನ್ಪೆರತೆ ದಾದನ ಅಲ್ಪ ಯಾನ್ ಮಸ್ತ್ ಕೇಂದೆ ಎಂಕ ಅವು ಅಂದಾತ ನೀರ್ ಕನ್ಫರ್ಮ್ ಅಂತೆ ದಾದ ಪಂಡ ಪಿಂಗಾರ ಪತೊಂದು ನಮ ಪೋಡು ನಮ ದಾದಂಡಲ ಎನ್ನೋಡು ಮಗ ಆ ಪಿಂಗಾರನ ಅಕುಲು ದೇವೆರ್ನ ಮಿತ್ತ ದೀಪೆರ್ ಗಣಪತಿ ದೇವೆರ್ನ ಮಿತ್ತ ಅವು ಬೊಕ ಇಂಚ ತಿರ್ಕ್ ರೈಟ್ ಸೈಡ್ ಲೆಫ್ಟ್ ಸೈಡ್ ಅಂಚ ಬೂರುನು ಅಂಚ ಒಂಜಿ ದಾದನ ಉಂಡು ಅಲ್ಪ ಮಸ್ತ್ ವಿಶೇಷ. ಯಾನ್ ಪನ್ಪಿನ ಎಂಕ್ ನೆನಪುಂಡು ಅಂಚ ಬೊಕ ತೂತೆಲ ಯಾನ್ ವಿಡಿಯೋಸ್ ಅವ್ ಅಂದೆ ನಿಜನ. ಉಡುಪಿಡಿತ್ತಿನ ಅಂದು ಉಡುಪಿಡಿತ್ತೆ 1.5 year ಉಡುಪಿಡಿತ್ತೆ ವರ್ಕ್ ಅಂತೊಂದು. ಎನ್ನ ಎಜುಕೇಶನ್ ದ ಪನ್ಪುನಂಡ ನಿಕ್ಲೆಗ್ ದಾದ ಪಂಡ ಮಸ್ತ್ ಉದ್ದ ಉಂಡು. ಮಾಸ್ಟರ್ ಡಿಗ್ರಿ ಮಂತಿನಿ ಯಾನ್ ಅಂಚ ಅವು ಮಂತುದು ಬೊಕ್ಕ ಯಾನ್ ಕೂಡ ನೆಕ್ ಡಿಗ್ರಿಗ್ ಕಲ್ಪಾವೊಂದಿತ್ತೆ 1 year. ಅವು ಆಯ್ ಬೊಕ್ಕ 7 months ಸ್ಕೂಲು ಕಲ್ಪಾಯಿನಿ. ಅಲ್ಪಡ್ದ್ ಬೊಕ್ಕ ಕೂಡ B.Ed ಮಂತಿನಿ 2 years B.Ed ಆಂಡೆ. B.Ed ಆಯ್ ಬೊಕ್ಕ ಯಾನ್ ಕೂಡ ಜಾಬ್ ಸೇರ್ನಿ ಡಿಗ್ರಿಗ್ ಟೀಚ್ ಮಂತೊಂದಿತ್ತೆ. ಅಲ್ಪಡ್ದ್ 1.5 year ಟೀಚ್ ಮಂತೆ ಪೊಯ್ಸಲ ಅವೇ ರೀಸೆಂಟ್ ಆದ್ ಬುಡ್ದು ಇತ್ತೆ ಮ್ಯಾಂಗ್ಳೂರ್ ಡೆ ಬೇಲೆ ಪೋಂದುಲ್ಲೆ. ಸೊ ಉಂದ್ ಎನ್ನ ಫುಲ್ ಎಜುಕೇಶನ್ ಆವಡ್ ವರ್ಕ್ ದಾವಡೆ ಯಾನ್ ಪನ್ಪಿನಿ. ದೇವಸ್ಥಾನ ಎಡ್ಡೆ ಉಂಡು ಅಲ್ಪ ಯಾನ್ ಪೋದಿತ್ತೆ ಸೌತಡ್ಕ ಅಂದೆ ಅಂದಂದ್. ಅವೇ ಸೌತಡ್ಕ ಮಸ್ತ್ ಜನ ಪನ್ಪೆರ್ ಅವ್ಲ ಮಲ್ಲ ಪವರ್ಫುಲ್ ದೇವಸ್ಥಾನ ಪಂದೆ. ಇತ್ತೊಟ್ಟು ಪಾಯರ ಎತ್ತದಿಜ್ಜಿ ನನ ಅದು ಮಗು ಪಾಯರ ತಿಕ್ಕು ಚಾನ್ಸ್ ಅಪ ಮಿಸ್ ಮನ್ಪುಜಿ ಯಾನ್ ಪನ್ಪುನನೆಕೆ ಎನ್ನಿ ಯಾನ್ ಪಾಯರ ತಿಕ್ಕುದು ಜಾ ಒಂಜಿ ಸಿಚುಯೇಷನ್ ಪೋಡು. ನಮ ಈ ನೆಕ್ ಮಾತ ಪೋಪತೆ ಒಡೆಗ್ ಮುರುಡೇಶ್ವರ ಮಾತ ಅಂಚ ಮುರುಡೇಶ್ವರ ಪೋನಾಗ ನಮ ಆನೆಗುಡ್ಡೆ ಬೊಕೊಂಜಿ ಒವ ಗಣಪತಿ ದೇವಸ್ಥಾನ ಉಂಡು. ಎಡಗೊಂಜಿ ಗಣಪತಿ ದಾದನ ಒಂಜಿ ಉಂಡು ಅಲ್ಪ ಅಂಚ ಅವು ಮಾತ ನಮ ಅಲ್ಪಡ್ದ್ ಪಾಸ್ ಆದ್ ಮುರುಡೇಶ್ವರ ಪೋಪಿನತೆ ಅಂಚ ಅಡೆ ಮಾತ ಪೋತಿನ ನೆನಪುಂಡು. ಸೌತಡ್ಕ ಪೋತಿಜಿ ಯಾನ್. ಕುಂಬಾಶ್ರೀ ಅಂದ್ ಆನೆಗುಡ್ಡೆದ ಅಲ್ಪನೆ ಕುಂಬಾಶ್ರೀ ಅವ್ಲ ಒಂಜಿ ಎಡ್ಡೆ ಉಂದು ಟೆಂಪಲ್. ಅವೊಂಜಿ ಸ್ಪೆಷಲ್ ಅಲ್ಪ ನೀರ್ದ ಎಂಕ್ ಖುಷಿ ಆಪುಂಡು ಕುಂಬಾಶ್ರೀಡ್.
ಏಪ ಪ್ರತಿ ಟೈಮ್ಲ ಪಂಡ ಸಮ್ಮರ್ದ ಟೈಮ್ ಇಡ್ಲ ನೀರ್ ಇಪ್ಪುಂಡು ಅಲ್ಪ ಒಂಥರ ವಿಶೇಷ. ನೀರ್ದ ಮಧ್ಯಡ್ ದೇವಸ್ಥಾನತೆ ಕುಂಬಾಶು ಎಡ್ಡೆಂಡು ಏ ಪೋತಿಜರ ಪೋಲೆ ಮಸ್ತ್ ಎಡ್ಡೆಂಡು ಮಸ್ತ್ ಪೀಸ್ಫುಲ್ ದೇವಸ್ಥಾನ ಅಂಚನೆ ಪವರ್ಫುಲ್ ದೇವಸ್ಥಾನ ಎನ್ನಿನ ನಿಕಲ ನಡಪುಂಡು ಓ ಪಂಡ ಆನೆಗುಡ್ಡೆ ಸೌತಡ್ಕ ಅವು ಮಾತ ಅಂಚ ಈ ವರ್ಷದ ಗಣಪತಿನ ಪರ್ಬ ಮಾತೆರ್ನ ಇಲ್ಲಡ್ ಖುಷಿನ್ ಕೊರುಂಡುಂದು ಎನ್ನುವೆನ್ ಮಾತೆರ್ಲ ನಿಕಲ್ ಎನ್ನಿನ ಮಾತ ಬೇಲೆಲ ಆಪುಂಡು ಅಂಚನೆ ನಮಕ್ ನೆಕ್ಸ್ಟ್ ವರ್ಷ ಮುಟ್ಟ ಕಾಪುಡು ಗಣೇಶ ಚತುರ್ಥಿ ಪರ್ಬನೆ ಅಂಚನೆ ಇತ್ತೆ ಅವಂದೆ ಇಪ್ಪುಂಡತೆ ಪಂಡ ಈ ಗಣಪತಿನ ಕುಲ್ಲಾದ ನಮ್ಮ ಮಾತ ಕಡೆ ಕುಲ್ಲಾದೇರ್ ನಾನು ಐತ ಪ್ರೋಸೆಸ್ 1 ವೀಕ್ ಬುಟ್ಟಪ್ಪುಂಡು ಸೊ ಅವು ಪರ್ಬ ಅಂತೂ ಗಮ್ಮತ್ ಎಪ್ಪುಂಡು ನಾನು ಅವೇನ್ ವಿಸರ್ಜನೆ ಮನ್ಪುನ ಅವು ಮತ್ತ ಒಂಥರ ಖುಷಿ ಬೇತೆ ಐಲ್ ಬೊಕ ದಸರಾ ಮಾತ ಶುರು ಆಪುಂಡು ಶಾರದೆನ್ ಕುಲ್ಲಾವುನ ಅವು ಒಂಜಿ ಗಮ್ಮತ್. ಮುಲ್ಪ ಮುಡ್ಡಪ್ಪ ಸೇವೆ ಆಪುಂಡು ಅಪಾಗ ಫುಲ್ ದೇವೆರೇನು ಗರ್ಭಗುಡಿ ಫುಲ್ ಕವರ್ ಮನ್ಪೆರಿ ಓ ಅಂದೆ ಅವಿಂಚಿನ ಅರ್ಥ ಆಯ್ತು ಓ ಸೇವೆ ಅವು ಮುದ್ದಪ್ಪ ಸೌತಡ್ ಕಡ ಒಂದೇನ್ ಗೊತ್ತಿಜಾಡ್ ಅವ ಆನೆಗುಡ್ಡೆ ಇಡ್ಲ ನಿಕುಲು ತೂದಿಪ್ಪರ್ ಫಸ್ಟ್ ನಮಕ್ ಈ ಫೋಟೋಸ್ ಬೊಕ ಕೆಲವು ತೂವರೆ ತಿಕ್ಕುನು ಆನೆಗುಡ್ಡದ ದೇವಸ್ಥಾನದ ಗರ್ಭಗುಡಿತ ಗಣಪತಿ ದೇವೆರ್ನ ಮೂರ್ತಿ ಇಡ್ ತೋಜುಂಡು ನಮಕ್ ಅವು ಕವಚ ನಿಜವಾದ್ ಅವೇನ್ ರಿಮೂವ್ ಅಂತಂಡ ಖಾಲಿ ಒಂಜಿ ಸ್ಟೋನ್ ಲೆಕ್ಕ ಪಂಡ ಐಟ್ ದಾಲ ಆಕಾರ ಇಪ್ಪುಜಿ ಅವು ಒಂದ್ಸಲ ಎಂಕುಲು ಪೋನಗ ಪಂಡ ಆ ಮೂರ್ತಿಗ ಅಭಿಷೇಕ ಮಂತೊಂದಿತ್ತೆರ್ ಆ ಕವಚ ಪಾಡಂದೆ ಸೊ ಅವುಲ ತೂವರೆ ಖುಷಿ ಆಪುಂಡು ಅವು ಮತ ಅಭಿಷೇಕ ಮಂತುದು ಬೊಕ್ಕ ಫುಲ್ ಮೂರ್ತಿ ಆಯ್ತಾ ಕವಚನ್ ಪಾಡ್ನು ಅವುಗ ಆನೆಗುಡ್ಡೆಡ್ ಯಾನ್ ಅವು ಒಂಜಿ ತೂತೆ ಗಮ್ಮತ್ ಆತುಂಡು ಪಂಡ ಮಸ್ತ್ ಖುಷಿ ಆಪುಂಡು ಅವೆನ್ ತೂವರೆ. ಸೊ ಮಾತೆರ್ಲ ಎನ್ನ ವ್ಯೂವರ್ಸ್ ಮಾತ ನಿಕುಲು ಸೆಲೆಬ್ರೇಷನ್ ಎಡ್ಡೆಡ್ ಮಂತರಂದ್ ಎನ್ನುಂಡು ಎಂಕ್ ಅಂಚನೆ ಬೇತೆ ಪಂದೆ ನಿಕಲ ಸೆಲೆಬ್ರೇಷನ್ ಎಂಚ ನಡತುಂಡು ಇನಿತ ಚೌತಿದ ಸೆಲೆಬ್ರೇಷನ್ ನಾನ ಒಂದು 1 ವೀಕ್ ಉಂಡು ನಮಕ್ ಸೆಲೆಬ್ರೇಷನ್ ನೆತ್ತ ವಿಸರ್ಜನೆ ಆಪುನ ಮುಟ್ಟ. ಬರಪೋಡು ಉಪ್ಪು ತೂದು ಬರ್ಪೆ ಬೇಗ ಲೈವ್ಗ್ ಬರ್ತದೆ ಪಾತೆರ್ಲೆ ಹೊಸ ವ್ಯೂವರ್ಸ್ ಮಾತೆರ್ಲ ಹಾಯ್ ಹಾಯ್ ಮಾತೆರೆಗ್ಲ ಹಾಯ್ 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 ಅಂಚನೆ ಎನ್ನ ಲೈವ್ಗ್ ಬರ್ತದೆ ಪಾತೆರ್ನೆಕ್ ಥ್ಯಾಂಕ್ ಯು. ಉರ್ಕಾರಿಂಡ್ ಒನ್ ವೀಕ್ ಫುಲ್ ಮೂಡೆ ಕೊಟ್ಟಿಗೆ ಕೀರ್ತಿಕ ಅವೇ ಸ್ಪೆಷಲ್ ಆತ. ಎಂಕುಲೀನ ಮನ್ಪುನ್ ಗೊತ್ತುಂಡೆ ನುಪ್ಪುನು ಉರ್ಕಾರ್ ಪಾವತ ಉರ್ಕಾರ್ ಬೊಕ್ಕ ಮ್ಯಾಜಿಕ್ ಕುಕ್ಕರ್ ಉಂಟು ಎಂಕಲ್ಲ ಸೊ ಐಟ್ ದೀಪು ಆಲ್ಮೋಸ್ಟ್ ಮಾತೆರ್ಲ ದೀಪು ನಮ್ಮ ಲೈಟ್ ದೀಪು ಒಂದೊಂದು ಗಡಿ ಗಡಿ ಸ್ಟ್ರಕ್ ಆಪುಂಡು.
nada cinto what neundu magic cooker net di punnama ಅವಿನಪ್ಪು ಬೇಡ ಗ್ಯಾಸ್ ಉಳಿತಾಯ ಎಲ್ಲ ಹಾಕೊಂಡು ವಂಚನೆ ಬೇಗ ಬೇಕು ಬಾಯಿಗೆ ಫುಲ್ ಸದಿಯಿಂದ ನಿಕಲನಪ್ಪು ಬೇಗ ಬೇಕು 1 ವೀಕ್ ಮಾತೆರೆಗ್ಲ ಮೂಡೆ ಕೀರ್ತಿ ಬಂದ ಆಂಡೆ ನಾನು ಉಪ್ಪುವಿಂಡೆ ನನ್ನದಾಗ ನೀಯರತ ನೀಯರ ಒಪ್ಪ ಪಪ್ಪ ಮೀತೆರೆ ಕಳು ಎಂಕಿತ ನೀತಿ ನೀಯರ್ ದಾದ ಪಂಡ ಇನಿ ಬೆಂದಿರಿಡ ನೀರು ಬಿಚ್ಚ ಅಂತ ಜಯನ್ ಏನ್ ಕೊಡ್ತೀಗತ್ತ ಸ್ವಂಚದ್ದು ನಡಪು ಅಮ್ಮ ಪನ್ನಪ್ಪ ಬಾಕಲ್ಲ ನಡಪು ನಮ್ಮನೇ ರಾಜ್ಯ ಈ ಚಿಂಟುನ ಬೇಲೆಡ ಆಯ್ತು ಗಡಿ ಗಡಿ ಕಲ್ಕೊಂಡು ಬೊಕ್ಕ ಅವಲಕ್ಕಿ ಪಂಚಕಜ್ಜಾಯ ಮುಲ್ಪ ಫೇಮಸ್ಸೇ ಅಂದೆ ಓಕೆ ಅವಲಕ್ಕಿ ಪಂಚಕಜ್ಜಾಯ ಅವಂಜಿ ಗಣಪತಿ ದೇವಸ್ಥಾನ ಮಾತಗಡೇತ ಪಂಚಕಜ್ಜಾಯ ಅಂತ ಉಪ್ಪುಣಿ ನಮ್ಮಲ್ಪಲ ಉಂಡು ಮುಲ್ಪ ಅಂಡ್ ಅವಲಕ್ಕಿ ಅತ್ತು ಒಂಥರ ಬೇತೆ ತಾರೆ ಮತ್ತೆ ಬಾರ್ದಲ ಆಯ್ತಪ್ಪ ಇನಿ ಅಟಿಲ್ಲ ಕೊನಿಡ್ದು ಲೈವ್ ವಿಶೇಷ ಲೈವ್ ಎನ್ನ ಏರ್ ಮಾತ ಹೊಸ ವ್ಯೂವರ್ಸ್ ಆಡ್ತಾಡ ಕಮೆಂಟ್ ಮಲ್ಪ್ಲೆ ಹಂಚನೆ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಮ್ಮ ತಮಿಯಾರ ಇಂಕ ನೀರ್ ಬಿತ್ತು ಮುಪ್ಪಾಂಡಂಜಿ ಪಂಚಾಂಡ್ ನುಪ್ಪಾಂಡ್ ಕಜಿಪ್ಪಾಂಡ್ ವನಸದ ಒಂದು ಮೇಯರೆಲ್ಲ ನೀರ್ ಬೀದಾಂಡ್ ನನ್ನ ಲೈವ್ ಎಂಡ್ ಮಂತ್ ಬೊಕ್ಕ ಪೋಪಿನ್ ನೀ ಪುನಃ ಬೇಲೆ ಅಂಚೈತೆ ಏರ್ ಮಾತ ಲೈವ್ ಇಡುಲ್ಲರ್ ಮಾತೆರೆಗ್ಲ ಹಾಯ್ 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 ಚೂರು ಬೇಲೆ ಇಡ್ ಬಿಸಿ ಇತ್ತೆ ಅಂಚ ಪಾತೆರೆಲ್ಲ ಒಂದ್ ಇಚ್ಚಾಂಡ್ ಇತ್ತೆ ಫ್ರೀ ಉಲ್ಲ ಬೇಗ ಲೈವ್ ಬತ್ತದ ಪಾತೆರ್ಲೆ ಇನ್ನಿತ ಸೆಲೆಬ್ರೇಷನ್ ನಿಕಲ ಇಂಚ ನಡತನಂದು ಪಲ್ಲೆ ನಿಕ್ಲೆಗೆ ವಾಯ್ಸ್ ಕೇನುಡ ಇಜ್ಜ ಗೊತ್ತಚ್ಚು ಇನಿ ಮೈಕ್ ದೀದ್ ಮಾತ ಕುಲೋಂದೆ ಲೈವ್ ಇಡ್ ರೀಸನ್ ಪಂಡ ಇಜಿನ ಜಾಸ್ತಿ ಪಿದೈದ ನಾಯ್ಸ್ ನಿಕ್ಲಿಗೆ ಒಂದ ಇರಿಟೇಷನ್ ಬೊಕ್ಕೊಂಜಿ ರೀಸನ್ ಆದ ಪಂಡ ಎನ್ನ
ಲೈವ್ ಮನ್ಪುನಾಗ ನಿಕ್ಲಿಗ್ ವಾಯ್ಸ್ ಕೇನುಂಡು ಬಟ್ ವಿಡಿಯೋ ಅಪ್ಲೋಡ್ ಮಂತ ಇವಾಗ ವಾಯ್ಸ್ ಯಾನ್ ತುಪ್ಪುನು ಮೆಲ್ಲ ಐಕೋಸ್ಕರ ಮೈಕ್ ದೀದ್ ಪಾತೆರ್ನು ಉಂದುಲ ಮೈಕ್ ಆತೊಂಜಿ ಕ್ವಾಲಿಟಿ ಎಂಕ್ ಇಷ್ಟ ಆಯ್ತುಂಡು ಮೈಕ್ ಉಂದು ಮೈಕ್ ಯಾನ್ ದೆತೊಂದಿನ ವೇಟ್ ಪಂಡ ಮೀಶೋಡ್ ದೆತೊಂದಿನ ಓಕೆನಾ ನೆಟ್ ರಡ್ಡ್ ತಿಕ್ಕುಂಡು ಮೈಕ್ ಅಂಡ್ ಕ್ವಾಲಿಟಿ ಆತ್ ಎಂಕ್ ದಾಲ ಒಂದು ತೋಜಿ ಆತೊಂಜಿ ಸೌಂಡ್ ನಿಕ್ಲೆಗ್ ಬರ್ಪುಜಿ ಮೈಕ್ ಕೆಲವೊಂಜಿ ಮೈಕ್ ಉಂಡು ಎಡ್ಡೆ ಕ್ವಾಲಿಟಿದ ಬಟ್ ಅಂಡ್ ಐಕ್ ರೇಟ್ ಅಂಚನೆ ಉಂಡು ಆಯ್ತಾ ರೇಟ್ ಸೊ ಆತ್ ಮಲ್ಲ ನಮಕ್ ಇಟ್ಟದೆ ತೊಂದರೆ ಸದ್ಯ ಬಿಜ್ಜಿ ಮುಕ್ತ ತುಕ್ಕ ಹೊರನೆ ನಮ್ಮ ಓಯಿಲ್ಲ ಮಲ್ಲ ರೇಟೆಡ್ ದೇದಂತೆ ಕೊರೆ ಬಲ್ಲಿ ಇರ್ತದೆ ದಾಯಪಂಡ ಒಂದು ಎಕ್ಸ್ಪೀರಿಯನ್ಸ್ ಆವಡ ಐಟ್ ಬೊಕ್ಕ ನಮ್ಮ ಫೋಡ್ ಐಟ್ ಅನ್ಸದು ಐತ ಸದ್ಯದ ಮಟ್ಟಿಗೆ ಒಂದು ಎಲ್ಲಿಯ ಪ್ರಾಡಕ್ಟ್ ಇರ್ತದೆ ತೊಂದಿನಿ ಅಂದ್ರೆ ಐಟಮ್ ನೆಕ್ ಏತು ಕೊಡ್ತೆ ಪಂಡ ಒಂಜಿ 300 ಅಂಚ ಕೊಟ್ಟೆ 350 ಅಂಚ ಕೊಟ್ಟೆ ರಡ್ಡ್ ಮೈಕ್ ತಿಕ್ಕೊಂಡೆ ಮಿತ್ತಡ್ ಮಲ್ಲ ಮಲ್ಲ ಪಾತ್ರೆ ತೋಜುಂಡಿ ಪಾತ್ರೆ ಬಾಡಿಗೆ ಕೊರ್ಪರೆ ಯಾನ್ ಎನ್ಯ ಒಂದು ಏರಾಡಲ ಪನುವೇರ ದಾದನ ಪಂತೆ ದಾದ ಪಂಡ ಎಂಕ್ ದುಂಬು ಗುಜರಾತ್ ಇತ್ತ ಓಕೆನೆ ಅಲ್ಪರ್ದ್ ಕೆಲವು ಐಟಮ್ ಮಾತ ಮಸ್ತ್ ಬಾಜನದ ಇತ್ತೇನೆ ಎನ್ನ ಅಮ್ಮಗ್ ಕ್ರೇಜ್ ಅವೇ ಬಾಜನದ ಮಲ್ಲ ಕ್ರೇಜ್ ಆರೀಗ ಎನ್ನ ಅಮ್ಮಗ್ ಆರ್ ಏತ್ ಬಾಜನದ ಇತ್ತು ನಿಜ್ಜಿ ಮಸ್ತ್ ಬಗೆ ಬಗೆದ ಬಾಜನ ಉಂಡು ಯೂಸ್ ಮನ್ಪುನು ಚೂರೆ ಬಟ್ ಅವೇನು ಮಾತ ಎತ್ತಿಪ್ಪುನು ದಾದನ್ ನಿಜ್ಜಂಚ ಅವ್ ಮಾತ ಓಲ್ಡ್ ಸ್ಟಾಕ್ ದುಂಬುದ ಮಾತ ಮಲ್ಲ ಮಲ್ಲ ಒಂದು ಬಾಲ್ದಿ ಮಾತ ಅಂಡ ಯೂಸ್ ಆಪುನಿ ಏಪ ಪಂಡ ನಮಕ್ ಫಂಕ್ಷನ್ ಮಾತ ಇಪ್ಪುನತೆ ಆ ಟೈಮ್ ಮೆಡೆ ಯೂಸ್ ಆಪು ಅಂಚ ಮಲ್ಲ ಮಲ್ಲ ಬಾಜನ ಉಂಡು ಬೊಕ ಈ ಎಲೆಲ್ಲೆ ಬಾಜನ ಉಂಡತೆ ಈತ ಪ್ಲೇಟ್ ಮಾತ ಬರ್ಪುಣತ ಅವ್ಲ ಭಯಂಕರ ಉಂಡು ನಮ್ಮ ಇಲ್ಲಡ್ ಸ್ಟಾಕ್ ದಾಯಪಲ್ಲಿಗೆ ದಾಯಪಂಡ ನಮಕ್ ಓವೇ ಕಾಂಪಿಟೇಷನ್ ಆವಡ್ ಸ್ಕೂಲ್ ಅತ್ರಿಂದ ನಮ್ಮ ಊರುಡು ಕಾಂಪಿಟೇಷನ್ ಇತ್ತಂಡ ನಮಕ್ ಕೊರ್ತುನೆ ಅವು ಪ್ಲೇಟ್ ಬಟ್ಟಲು ಅರಿವನದಂಚಿನ ಬೊಕ ಬೌಲ್ ದಂಚಿನ ಅವೇ ಕೊರ್ಪುನತೆ ಮಾತ ಕಡೆಟ್ ಅಂಚ ಹೈಯೆಸ್ಟ್ ಎಂಕ್ಲೆಗ್ ಎನ್ನ ಅನ್ನನಕ್ಲೆ ಕಂಪೇರ್ ಮಾಡ್ತಾನೆ ಎಂಕ್ ಹೈಯೆಸ್ಟ್ ತಿಕ್ಕಿದೀನಿ ಅವೇ ಈ ಪ್ಲೇಟ್ ಮಾತ ಸೊ ಅವ್ಲ ವಸ್ತು ಉಂಡು ಉಡನಿ ನೆಕ್ಕಲ ನಮ್ಮ ಕೃಷ್ಣ ಜನ್ಮಾಷ್ಟಮಿ ಇಗ್ಲ ಅವೇ ತಿಕ್ಕದಂಡು ಹರಿವನದಂಚಿನ ಮಸ್ತ್ ಸಲ ಕೃಷ್ಣ ಜನ್ಮಾಷ್ಟಮಿ ಡಾಕ್ಟರ್ ಮಾತ ಅವೇ ಕೊರ್ಪು ಒಂಜಿ ಲೆಕ್ಕಡ ಅವು ಯೂಸ್ಫುಲ್ ಟ್ರೋಫಿ ಮಾತ ಕೊರ್ಪುನೆರ್ದು ಅವು ಕೊಂಡನೆ ಬೆಟರ್ ಅಂಚ ಸ್ಕೂಲ್ ನಮ್ಮ ಗೌರ್ಮೆಂಟ್ ಸ್ಕೂಲ್ ಮಾತ ಅವೇ ಕೊಡ್ತೀನತೆ ಬೊಕದಾದ ಕೊಡ್ತೆ ಟ್ರೋಫಿ ಮತ್ತೆ ಕಾಲೇಜ್ ಒಂಜಿನಿ ಅಂದ್ರೆ ಹಿಸ್ಟ್ರಿ ಪ್ರೈವೇಟ್ ಸ್ಕೂಲ್ ಮಾತ ಟ್ರೋಫಿ ಅವಡ್ ಮೆಡಲ್ ಅವಡ್ ಅವ್ ಮಾತ ಕೊಡ್ತೇರೆ ಪ್ರೈಸ್ ಅವೇ ಗೌರ್ಮೆಂಟ್ ಸ್ಕೂಲ್ ತೋಪು ಬೊಕ್ಕ ಈ ಬಟ್ಟಲ್ ಪ್ಲೇಟ್ ಅವು ಮಾತ ಕೊಡ್ತೇರೆ ಅವು ನಿಜ. ಪವಿತ್ರ ಹಾಯ್ ಅಕ್ಕ, ಹಾಯ್ ಪವಿತ್ರ, ಅಂಡ ಚಾಪರಿಯನ ಏನಿತ ಬರ್ಸಗು ಒಲ್ಲ ರಜೆ ಕೊಡ್ತೇರ ಅಂದ ಆ ನಮನೆ ಕಾಂಡೆರ್ದು ಶುರುವಾತನ್ ಬರ್ಸಾಗ ರಜೆ ಕೊಂಡಲ ಖುಷಿ ಅಂಡ ಪೋಷನ್ ಒಂಜಿ ಕಂಪ್ಲೀಟ್ ಮನ್ಪೊಡತ್ತ ಅವಲ ಮಲ್ಲ ಟೆನ್ಷನ್ ಎಂಕ್ಲೆಗ್ ಪಂಡ ಪಿಯುಸಿದ ಜೋಕಲ್ನ ಪೋಷನ್ ಮಸ್ತ್ ಭಯಂಕರ ಉಂಡು ಈ ಸೆಕೆಂಡ್ ಪಿ ಯು ದಕಲ್ಲಾಂಡಲ ಆತ್ ಪೋಷನ್ ಇಜ್ಜಿ ಫಸ್ಟ್ ಪಿ ಯು ದಕಲ್ನ ಪೋಷನ್ ಮಸ್ತ್ ಉಂಡು ಸೊ ರಜೆ ತಿಕ್ಕನಾಗ ಅವಲ ಮಂಡೆ ಹೆಚ್ಚ ಕಂಪ್ಲೀಟ್ ಮನ್ಪೊಡತ್ತ ಪೋಷನ್ ಪನ್ ಈ ಸಲದ ಜೋಕುಲ ದಾದ ಬಡ್ಡ ಏಪಲಗೆ ಅವೇ ಏಪಲ ಸೆಪ್ಟೆಂಬರ್ ಟೈಮ್ ಮಿಡ್ ಟರ್ಮ್ ಎಕ್ಸಾಮ್ ಆಪುಂಡಕಲ
ಈ ಸಲ ಲೇಟ್ ಅಕ್ಟೋಬರ್ ಮಿಡ್ ಟರ್ಮ್ ಅಂಚ ಮಿಡ್ಲ್ ಇಡಕ್ಲಿ ಸೆಪ್ಟೆಂಬರ್ ಇಡಕ್ಲಿಗ್ ದಸರಾದ ವೆಕೇಶನ್ ಅವೇ ರಜೆ ತಿಕ್ಕುಣಕ್ಲಿ ಅಂಚ ಮಿಡ್ ಟರ್ಮ್ ಲೇಟ್ ಆಯ್ನ ಹಿಡ್ದ ಅತ್ರ ಇಂಕ್ಲೆಗ್ಲ ಒಂಜಿ ಎಡ್ಡೆನ ಆಯ್ತು ಪೋಷನ್ ಇಜಿನ ಕಂಪ್ಲೀಟ್ ಆಯ್ನ ಬಾರಿ ಬಂಗ ಸೊ ಏರ್ ಮಾತ ಏನ ಹೊಸ ವ್ಯೂವರ್ಸ್ ಆಗ್ತಾರ ಹಾಯ್ ಮಂತ್ಲಿ ಎಲ್ಲ ಪಾತಿರ್ಲಿ ಅಂಚನೆ ಲೈವ್ ಬತ್ತಿನಕ್ಲಿಗ್ ಮಾತಿರ ಥ್ಯಾಂಕ್ ಯು ಸೋ ಮಚ್ ಫಸ್ಟ್ ಟೈಮ್ ಏನ ಯೂಟ್ಯೂಬ್ ಚಾನಲ್ ಒಂದಿರ್ತಾರ ಲೈಕ್ ಕೊರ್ಲಿ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಇನಿ ಆಲ್ಮೋಸ್ಟ್ ಇನಿ ಲೈವ್ ಏರ್ಲ ಬರೊಂದಿಜ್ಜೆರ್ ದಾಯಪಂಡ ಮಾತೆರ್ಲ ಸೆಲೆಬ್ರೇಷನ್ ದ ಮೂಡ್ ಡಿಪ್ಪೇರ್ ಗಮ್ಮತ್ತಡ್ ನೆಕ್ಸ್ಟ್ 1 minute ಒಂಜಿ ಕಾಲ್ ಒಂಚೂರು ಲೈವ್ ಡಿಸ್ಕನೆಕ್ಟ್ ಆವಡುಂದ ಅಪ್ಪಣ ಅದನ್ನ ದಾದ ಪಂಡ ಬರ್ತಾಗಾಯ್ತು ಲೈವ್ ಚೂರು ಲೈವ್ ಲೈನ್ ಎಂದ ಆಪುಲಿಟ್ಟೆ ಬರ್ತಾಡು ಒಂಜಿ ಪಣ ಇಲ್ಲ ಬರೀತಾರೆ ಅರಿಗೊಂಚೂರು ಪಣ ಒಂಚೂರು ಹೆಲ್ಪ್ ಆವಡಿತ್ತು ಲೈವ್ ಕೊಡ್ತಾರೆ ತಿಕ್ಕ ಲೈವ್